ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿದ ರೆಸಿಪಿ ಬದನೆದ ಮುಂಚಿಕೊದ್ದೆಲ್ ಅಂಚನೆ ಫ್ರೆಂಡ್ಸ್. ಏರು ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜರು ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಆಯ್ನಾತ್ ಲೈಕ್ ಶೇರ್ ಕಮೆಂಟ್ ಮನ್ಪರೆ ಮರಪೊರ್ಚಿ. ನೆಡೆ ಏನೊಂಜಿ ಪ್ಯಾನ್ ಗೆತ್ತೊಂದೆ, ಆ ಪ್ಯಾನಿಗೆ ಕೊಕೊನಟ್ ಆಯಿಲ್ ಪಾಡೊಂದೆ, ಐಕೊಂತ ಹಿಂಗೆ ಪಾಡೊಂದೆ, ಅಂಚನೆ ಕರಿ ಲೀವ್ಸ್, ಜೀರಿಗೆ, ಮೆತ್ತೆ, ಕೊತ್ತಂಬರಿ ಬೀಜ ಅಂಚನೆ ರಡ್ಡಿ ಎಡ್ಡೆ ಮುಂಚಿ ಪಾರ್ದು ಐತ ಪಜ್ಜಿ ವಾಸನೆ ಪೋನ ಮುಟ ನೀಟಾದ ಫ್ರೈ ಮಂತೊಲ್ಲೆ. ಬರಿಟೆ ಪುನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮಂತಂಡ ನಿಕ್ಲೆಗೆ ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ಅಪ್ಡೇಟ್ ಆದ ತಿಕ್ಕುಂಡು. ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ, ಅಂಚನೆ ಎಂಗೆ ಸಪೋರ್ಟ್ ಮನ್ಪುಲೆ. ನೆಡೆ ಯಾನು ರಡ್ಡು ಟೈಪುದೆಲ್ಲ ಚಿಲ್ಲಿ ಪಾಡೊಂದೆ, ಉದ್ದ ಮೆಣಸುಲ ಆ್ಯಡ್ ಮಂತೊಂದೆ, ಗಿಡ್ಡ ಮೆಣಸುಲ ಆ್ಯಡ್ ಮಂತೊಂದೆ. ನಿಖಿಲ್ನ ಖಾರದ ಪ್ರಮಾಣ ತೋದು ನಿಖಲು ನೆಟೆ ಆ್ಯಡ್ ಮಂತೊಂದೆ. ಒಂದು ಲಾಯ್ಕ್ ಆಪುನ್ ಫ್ರೆಂಡ್ಸ್, ಹೊರ ಟ್ರೈ ಮಂತ್ ತೂಲೆ ಇಂಚ ಮಲ್ತದ ತೂಲೆ. ಇತ್ತೆ ಅವೇ ಪ್ಯಾನಡ್ ಒಂತೆ ಆಯಿಲ್ ಉಂಡು, ಐಕಿ ಯಾನು ಉರ್ದ ಬೇಳೆ ಬೊಕ್ಕ ಚಾಪ್ ಮಂದಿದಿನ ಒಂಚೂರು ಆನಿಯನ್ ಆ್ಯಡ್ ಮಂತೊಂದುಲ್ಲೆ. ಆನಿಯನ್ ನೆಟ ಸ್ಲೈಟ್ ಬ್ರೌನ್ ಕಲರ್ ಬಂದ ಮುಟ ಅವಿನ ನೀಟಾದ ಫ್ರೈ ಮಂತೊನ್ನೆ. ಒಂಥರ ಸ್ಪೈಸಿ ಆದಿಪ್ಪುಂಡು, ಸ್ಪೈಸಿ ಆದ ಸ್ವೀಟಿಶ್ ಆದಿಪ್ಪುಂಡು. ನಿಕ್ಲೆಗ್ ಲಾಯ್ಕದ ಒಂಜಿ ಒಣಸುಂದೆ ಪನೊಲಿ ಒಂಜಿ ಮುಂಚಿ ಕೊದ್ದೆಲ್ದೊಟ್ಟಿಗೆ ಒಂಜಿ ಹಪ್ಪಳನ ಸಂಡಿಗೆನ ಇತ್ತುಂಡತ ಭಾರಿ ಶೋಕದ ಒಂಜಿ ಒಣಸು ಅತ್ತಂಡ ಬರೀಟೆ ಒಂಜಿ ಮೀನು ಫ್ರೈ ಇತ್ತನಲ್ಲ ಲಾಯ್ಕ್ ಆಪುಂಡು. ಸೊ ನೆಟೆ ಏನು ಮಿಕ್ಸಿ ಜಾರಿಗೆ ಫ್ರೈ ಮಂತೊಂದಿನ ಮಾತಾ ಸ್ಪೈಸಸ್ಸನ್ನ ಆ್ಯಡ್ ಮಂತೊಂದೆ. ಸೊ ನೆಟೆ ಆನಿಯನ್ ಬೊಕ ಉರ್ದ ಬೇಳೆ ಫ್ರೈ ಮಂತಿನೇನು ಆ್ಯಡ್ ಮಂತೊಂದುಲ್ಲೆ. ನೆಟೆ ತಾರಾಯಿ ಪಾಡೊಂದು ಇಜ್ಜನವ. ಸೊ ಇನ್ನೇನು ಮಿಕ್ಸಿಡ್ ಬ್ಲೆಂಡ್ ಮಂತೊನುಗ ಇತ್ತೆ ನಮ್ಮ ಮಸಾಲ ಇಂಚ ರೆಡಿ ಆದುಂಡು. ನೆಟೆ ಯಾನು ಕುಡೊಂಜಿ ಸೈಡ್ ಒಂತೆ ಶುಂಠಿ, ಟೊಮ್ಯಾಟೊ, ನೀರುಳ್ಳಿನ ಕಟ್ ಮಂತ ದೀವೊಂದೆ. ಅಂಚನೆ ಬೊಕ್ಕೊಂಜಿ ಬೌಲುಡು ಯಾನು ಟ್ಯಾಮ್ರಿಂಡ್ದ ಪಲ್ಪ್ಗೆ ತೊಂದೆ ಪಂದ ಪುಳಿತ ನೀರು. ಸೊ ಇತ್ತೆ ನಮ್ಮ ಒಂಜಿ ತೋಪುಗೆ ತೊಂದೆ, ಐಕ್ ಟ್ಯಾಮ್ರಿಂಡ್ದ ನೀರು, ಆನಿಯನ್, ಶುಂಠಿ ಬೊಕ್ಕ ಟೊಮ್ಯಾಟೊ ಆ್ಯಡ್ ಮಂತೊಂದೆ. ಅಂಚನೆ ಒಂಜಿ ತುಂಡು ಬೆಲ್ಲಲ್ನ ಸೇರ್ಪಾಲೆ, ನೀರು ಪಾಡೊಂದು ಲಾಯ್ಕ್ ಆದ ಒಂಜಿ ಬಾಯ್ಲ್ ಆವಡ್ ಒಂಜಿ ಕುದಿ ಬಂದಾಗ ಐಕೆ ನಮ್ಮ ಒಂಚೂರು ಮಂಜೋಲ್ ಪಾಡೊಂದೆ. ಬೊಕ್ಕ ನಮ್ಮ ಕಟ್ ಮಂದಿ ಒಂದಿನ ಬ್ರಿಂಜಾಲ್ ಏನೋಡ ಒಂಜಿ ನುರ್ಗೆ ಎತ್ತಂಡ ಸಾವೆಲ್ನ ಯಾನು ಆ್ಯಡ್ ಮಂತೊಂದೆ. ಸೊ ಏಪಲ ಕೊದ್ದೆಲ್ ಮನ್ಪುನಗ ಬ್ರಿಂಜಾಲ್ ನಿಕುಲು ಕಟ್ ಮನ್ಪುನಗ, ಬದನೆ ನಿಕುಲು ಕಟ್ ಮನ್ಪುನಗ ಒಂಚೂರು ಮಲ್ಲ ಸೈಜಡ್ ಕಟ್ ಮಂತಂಡ ಅವು ನಮಕ್ ಐತ ಪೀಸ್ ನಮಕ್ ತಿನ್ಯರ ಲಾಯ್ಕ್ ಆದಿಪ್ಪುಂಡು. ಸೊ ಯಾನು ಈ ಹದಟ್ ಕಟ್ ಮಂತೊಂದೆ ಬೊಕ್ಕ ಮಸ್ತ್ ಕಲಡುಲಕ ಬೇಯ್ಪ ಹೊಡ್ಚಿ ಇತ್ತೆ ತುಲೆ ಒಂದು ಎಡ್ಡೆ ರೀತಿಡ್ ಬಾಯ್ಲ್ ಆತಂಡು ಇತ್ತೆ ಪುಳಿ, ಉಪ್ಪು ನೆಟ ಉಪ್ಪು ಆ್ಯಡ್ ಮಂತೊಲ್ಲೆ. ಏನು ಪನ್ನೀರ ಮರತ್ತು ಪೋಂಡು ಪುಳಿ, ಉಪ್ಪು, ನಮ್ಮ ಬೆಲ್ಲ ಪಾಡೊಂದ ಒಂದು ಲಾಯ್ಕ್ ಅದೈಕ್ ಒಯ್ತೊನುಂಡು. ಇತ್ತೆ ನಮ್ಮನೆಕ್ ಮಸಾಲ ಆ್ಯಡ್ ಮಂತೊನುಗ ನಿಖಲು ಹೊರ ಈ ರೆಸಿಪಿ ಟ್ರೈ ಮಂತ ತೂಲೆ ಫ್ರೆಂಡ್ಸ್. ನನೋರ ನಿಖಲು ಖಂಡಿತವಾದ್ಲ ಮನ್ಪುವಾರ. ಸೊ ಒಂದಿತ್ತೆ ಲಾಯ್ಕ್ ಕೊದ್ದೊಂದು ಬಂದಾಗ ನಿಕ್ಕೊಂಜಿ ಒಗ್ಗರಣೆ ಕೊರ್ಕ. ಒಗ್ಗರಣೆ ಭಾರಿ ಸಿಂಪಲ್ದ. ಅವೇ ಒಂಜಿ ಪ್ಯಾನಡ್ ಆಯಿಲ್ಗೆ ಯಾನು ಸಾಸಿವೆ, ಕರಿಬೇವು, ಹಿಂಗೆ ನೆಡೆ ಯಾನು ಬೆಳ್ಳುಳ್ಳಿ ಯೂಸ್ ಮಂತೊಂದಿಜ್ಜಿ ನಿಕ್ಲೆ ಬೋಡಾಂಡ ಬೆಳ್ಳುಳ್ಳಿ ಪಾಡೊನೊಲಿ. ಅಂಚನೆ ಒಂಜಿ ರೆಡ್ ಚಿಲ್ಲಿ ಆ್ಯಡ್ ಮಂತೊನೊಂದುಲ್ಲೆ. ದೆನ್ ಪೂರ ಫ್ರೈ ಮಂತದ ನಿಕ್ಕೊಂಜಿ ಒಗ್ಗರಣೆ ಕೊಡಲೆ. ಅಂಚನೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ನೆತ್ತೊಟ್ಟಿಗೆ ಒಂಜಿ ಸ್ಪೂನು ಲಾಸ್ಟಿಗೆ ಗೀ ಪಾಡಲೆ, ತುಪ್ಪ
ಗೊತ್ತುಲೆ ಏತ್ ಶೋಕದ ನಮ್ಮ ಬದನೆ ಮುಂಚಿಕೊದ್ದಲ್ ರೆಡಿ ಆದುಂಡು. ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮಂತದ ಅಂಚನೆ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ಶೇರ್ ಮನ್ಪ್ಲೆ. ಥ್ಯಾಂಕ್ ಯು.